ಫ್ರೆಂಡ್ಸ್ ನಮ್ಮ ಯೂಟ್ಯೂಬ್ ಒಂಜಿ ಸ್ಟಾರ್ಟ್ ಮಾಡ್ತದೆ ನನ್ನ ವೀಡಿಯೋಲ ನಮ್ಮ ಶೂಟ್ ಮಾಡ್ತದೆ ಅಂಡ್ ಪೂರ ಆಂಡ್ ಇತ್ತ ನಮ್ಮ ಒಂಜಿ ವೀಡಿಯೋ ಪಾಡೋಡು ಪಂದ್ ಪೋಂದುಲ್ಲ. ಸೊ ಅಪಗ ನಂಗೆ ಮೇಯ್ನ್ ಬೋಡ್ತಿನ ವಸ್ತು ಒಂಜಿ ತಮ್ನೇಲ್ ಪಂದ್. ಸೊ ತಮ್ನೇಲ್ ದಾಯ ನಂಗೆ ಇಂಪಾರ್ಟೆಂಟ್ ಆಪುನ್ ಪಂಡ ನಮ್ಮ ಒಂಜಿ ತಮ್ನೇಲ್ ಶೋಕ್ ಇತ್ತಂಡ ತೂಪಿನಕುಲು ಅವೇನು ಕ್ಲಿಕ್ ಮನ್ಪೇರು. ಸೊ ಐಟ್ CTR ಪನ್ಪೇರು. CTR ಪಂಡ ಕ್ಲಿಕ್ ಥ್ರೂ ರೇಟ್ ಅಂದ್. ಸೊ ಕ್ಲಿಕ್ ಥ್ರೂ ರೇಟ್ ಜಾಸ್ತಿ ಬರ್ತಂದಂಡ ನಮ್ಮ ವೀಡಿಯೋಸ್ ಜಾಸ್ತಿ ವೈರಲ್ ಆಗ. ಸೊ ವೀಡಿಯೋ ತೂದ ಅವೇನು ಕ್ಲಿಕ್ ಮನ್ಪೋಡುಂದಂಡ ತಮ್ನೇಲ್ ಶೋಕ್ ಬೋರ್ಡ್ ತಮ್ನೇಲ್ ನಮ್ಮ ಒಂಜಿ ಅಂಚಿನ ಎಡ್ಡೆ ತಮ್ನೇಲ್ ಪಾಡಿ ಅಂದಂಡ ಜನಕ್ಲಿಗೆ ಒಂಜಿ ತೂದು ಅಡ್ಡೊಂದು ಕ್ಯೂರಿಯಾಸಿಟಿ ಬತ್ತಂದ ಒಂದು ಹಿಡಿದು ಅದನ್ನು ಉಂಡು ಪಂದಾಕೊಂಡು ಕ್ಲಿಕ್ ಮಾಡ್ತಾರೆ ಅಂದಂಡ ಬಕ್ಕಾಕೊಂಡು ನಮ್ಮ ವೀಡಿಯೋ ತೂಪೇರು. ಈಜಿನ ನಮ್ಮ ಎತೆ ಎಡ್ಡೆ ವೀಡಿಯೋ ಅಲ್ಲ ಮಂತದ್ದು ನಮ್ಮ ಪಾಡಿ ಅಂದಂಡಲ್ಲ ತಮ್ನೇಲ್ ಒಂಜಿ ಸರಿಕಟ್ಟು ಇಜ್ಜಿಂದಂಡ ಅವೇನು ಸ್ಕ್ರೋಲ್ ಮಂತಂದು ಉಪ್ಪರ ತಂದಗಳು ತುಯರ ಬೋಪುಜೇರು. ಸೊ ಇನ್ನಿತ ವೀಡಿಯೋ ನಮ್ಮ ಒಂಜಿ ತಮ್ನೇಲ್ ಎಂಚ ಮಲ್ಪುನು ಪಂಡದ್ದು ತೂಕ ಯಾನ್ ಕ್ಯಾನ್ವಾ ಯೂಸ್ ಮಂತೊಂದಿಲ್ಲ ನಿಕ್ಲಿಗೆ ಕ್ಯಾನ್ವಾಡ್ಲ ತಮ್ನೇಲ್ ಫ್ರೀ ಆದ ಮನ್ಪೊಲಿ ಅಂಚನೆ ಪಿಕ್ಸೆಲ್ ಆ್ಯಪ್ ಒಂದುಂಡು ಕೊಂಚ ಪಿಕ್ಸ ಆರ್ಟ್ ಅಂತ ಪಂಪಿನ ಆ್ಯಪ್ಸ್ಲ ಉಂಡು. ಸೊ ಅವು ವೈಟ್ ಆ್ಯಪ್ಲ ನಿಕ್ಲಿಗೆ ವೈಟ್ ಅನುಕೂಲ ಆಪನ ಐಟ್ ಮನ್ಪೊಲಿ ಮೊಬೈಲ್ಲ ಮನ್ಪೊಲಿ ಕಂಪ್ಯೂಟರ್ಲ ಮನ್ಪೊಲಿ. ಸೊ ಯಾನ್ ನಿಕ್ಲಿಗೆ ಕಂಪ್ಯೂಟರ್ ಇನ್ನು ಎಂಚ ಮನ್ಪುನು ಅಂತ ತುಜ್ಪದ್ ಗೊಪ್ಪೆ ದಾಂಡ್ ಯಾನ್ ಕ್ಯಾನ್ವಾನ್ ಸಬ್ಸ್ಕ್ರಿಪ್ಷನ್ ತೆತ್ತೊಂದೆ ಸಬ್ಸ್ಕ್ರಿಪ್ಷನ್ ಇಜ್ಜಂದೆಲ್ಲ ಮಲ್ಪೊಲಿ ಬೊಕ್ಕ ಒಂಜಿ ದಾದ ಪಂಡ ನಮ್ಮ ಸಬ್ಸ್ಕ್ರಿಪ್ಷನ್ ದೆತೊನೋಡ ಪನ್ಪಿನ ಒಂಜಿ ಭಾವನೆ ಬರ್ಪುಂಡು ನಂಗೆ ಐಕ್ ಒಂಚೂರು ಕಾಸು ಕೊರ್ರೆಪ್ಪುಂಡು ವರ್ಷಕ್ಕೆ 4,000 ಪಂಡ ಒಂಜಿ ಡಿವೈಡ್ ಮಂತ್ ನನ್ನ 16 ತಿಂಗಳಿಗೆ ಒಂಜಿ 340 ರೂಪಾಯಿ ಮುಟ್ಟ ಬರ್ಪುಂಡು. ಸೊ ಎನ್ನಲೆ ಕೊಡವು ಮಂತಂಡ ಎಡ್ಡೆ ದಾಯ ಪಂಡಂದಂಡ ನಿಕ್ಲಿಗೆ ಮೇಯ್ನ್ ಉಪ್ಪುನು ತಮ್ನೇಲ್ಡ್. ಸೊ ಈ ಕ್ಯಾನ್ವಾಡ್ ಏತ್ ಮಾತ ಆಪ್ಷನ್ ಉಂಡು ಪಂದು ನಿಕ್ಲಿಗೆ ಏನಿತ್ತು ತೊಜ್ಪಾವೆ ಸ್ಕ್ರೀನ್ ರೆಕಾರ್ಡ್ ದಾಂಡ ಎಲ್ಲ ಈ ತೋರ್ತು ಮಂತಿಜ್ಜ ಅಂದ್ರೆ ಇತ್ತೆ ಏನು ಸ್ಟಾರ್ಟ್ ಮಂತ್ ಅವೇನು ಸಬ್ಸ್ಕ್ರಿಪ್ಷನ್ ತೆದೊಂದು ಐಟ್ ಮಂತೊಂದುಲ್ಲೆ ಸಿಂಪಲ್ ಅದು ಮನ್ಪೆರ ಆಪುಂಡು ತಮ್ನೇಲ್ ಭಾರಿ ಈಸಿ ಉಂಡು ಬೊಕ್ಕ ಒಂಜಿ ನಮ್ಮ ಬ್ಯಾಕ್ಗ್ರೌಂಡ್ ರಿಮೂವ್ ಮನ್ಪುಣ ಅವು ಪೂರ ಭಾರಿ ಈಸಿ ಉಂಡಾಯ್ತು. ಸೊ ಬಲೆ ತೂಕ ನಮ್ಮ ಕಂಪ್ಯೂಟರ್ ಇತ್ತೆ ಕ್ಯಾನ್ವಾಡ್ ಎಂಚ ತಮ್ನೇಲ್ ಒಂಜಿ ಸಿಂಪಲ್ ಅದು ಎಂಚ ಮನ್ಪುಣ ತೊಜ್ಪಾವೆ ಬೊಕ್ಕ ನಿಕ್ಲಿಗೆ ಅವು ಮಂತೊಂದು ಪೋಯ್ಲಕನೆ ಐಡಿಯಾ ಬರ್ಪುಂಡು. ಫ್ರೆಂಡ್ಸ್ ಇತ್ತೆ ನಮ್ಮ ಫಸ್ಟ್ ಕ್ಯಾನ್ವಾಡ್ ಸಿಂಪಲ್ ಆದ ತಮ್ನೇಲ್ ಎಂಚ ಮನ್ಪುಣ ನಾನು ತೊಜ್ಪದ್ ಕೊರ್ಪೆ. ಸೊ ನಮ್ಮ ಕ್ಯಾನ್ವಾನು ಸರ್ಚ್ ಮನ್ಪುಗ ಕ್ಯಾನ್ವಾ ಹೋಮ್ ಪೇಜ್ ಓಪನ್ ಹಾಕೊಂಡು ಓಪನ್ ಆಯ್ತು ನಿಕ್ಲಿಗೆ ಮುಲ್ಪ ಬರ್ಪುಂಡು ಯುವರ್ ಡಿಸೈನ್ಸ್ ಟ್ಯಾಂಪ್ಲೇಟ್ಸ್ ಕ್ಯಾನ್ವಾ AI ಪಂದು ಯುವರ್ ಡಿಸೈನ್ಸ್ ಪಂಡ ನಿಕ್ಲು ದುಂಬು ಅವೇನು ಯೂಸ್ ಮಂತಿತ್ತಡ ನಮ್ಮ ಮಂತ್ ದಿನ ಒಪ್ಪುಂಡು ಅವಳು ನಿಕ್ಲಿಗೆ ಮುಳು ಸ್ಕ್ರೀನ್ ರೆಕಾರ್ಡ್ ತಗೊಳ್ಳಿ ಯಾನೊಂದು ಪೂರ ಮಂತ್ ದಿನ ದುಂಬು ಟ್ರೈ ಮಂತ್ ದಿನ ಪೂರ ಮುಳುಂಡು. ಸೊ ಅವು ಬರ್ತಿಂದ ನಂಗೆ ಟ್ಯಾಂಪ್ಲೇಟ್ಸ್ ಪೋಲಿ ಟ್ಯಾಂಪ್ಲೇಟ್ಸ್ ಪೋದವಳು ನಮ್ಮ ಸರ್ಚ್ ಮನ್ಪುಡಿ ನಂಗೆ ದಾದ ಬೋರ್ಡ್ ಉಂದು. ಸೊ ಇತ್ತ ನಂಗೆ ವೈಟಿ ತಮ್ನೇಲ್ಸ್ ಬೋರ್ಡ್ ಉಂದಂಡ ಅವು ಸೇಮ್ ಸೈಜ್ ಬರ್ಪುಂಡು ವೈಟಿ ತಮ್ನೇಲ್ಸ್ ಪಂದು ಬರೆಯೋದು ನಮ್ಮ ಸರ್ಚ್ ಮನ್ಪುಗ ಸರ್ಚ್ ಮಂತ್ ಸತಿಗೆ ನಂಗೆ ಬೋಡ್ತಿನ ತಮ್ನೇಲ್ ಬರ್ಪುಂಡು. ಸೊ ಎಡ್ಡೆಡ್ಡೆ ತಮ್ನೇಲ್ ಪೂರ ಮುಲ್ಪ ಏನು ಕಲರ್ ಮಂತಿಲಕನೆ ಅವು ಗೋಲ್ಡನ್ ಕಲರ್ ತೊಚ್ಕೊಂಡು ಗೋಲ್ಡನ್ ಕಲರ್ ಪಂಡ ಪ್ರೋ. ಸೊ ಅವೇ ನಂಗೆ ಯೂಸ್ ಮನ್ಪೆರ ಆಪುಜಿ ಸಿಂಪಲ್ ಆಯ್ನ ಅವು ಗೋಲ್ಡನ್ ಕಲರ್ ಇಜ್ಜಂದಿನ ನಂಗೆ ಯೂಸ್ ಮನ್ಪೆರ ಆಪುಂಡು. ಸೊ ನಿಕ್ಲೆ ಮುಲ್ಪ ತೋಳಿಂದ ಫಸ್ಟ್ ದ ಗೋಲ್ಡನ್ ಕಲರ್ ಇಜ್ಜಿ ಸಿಂಪಲ್ ಆದುಂಡು. ಸೊ ಅವೇನು ಯೂಸ್ ಮನ್ಪೊಲಿ. ಸೊ ನಂಗೆ ಅವೇನೇ ಮನ್ಪೊಡು ಇಜ್ಜಿ ನಮ್ಮ ಅವೇನು ಡಿಲೀಟ್ಲ ಮನ್ಪೊಲಿ ಪೂರ ಬೊಡ್ಚಿ ಪೂರ ದೇತು ನಂಗೆ ಒಂದು ಪ್ಲೇನ್ ಮನ್ಪೊಲಿ నేను ಪೂರ ಡಿಲೀಟ್ ಮನ್ಪೆ. ಇದನ್ನ ನಂಗೆ ಬ್ಲ್ಯಾಂಕ್ ಅಂದೆಲ್ಲ ದೆತ್ತೊನೊಳ್ಳಿ ತಿಕ್ಕೊಂಡು ಬ್ಲ್ಯಾಂಕ್ಲ ದೆತ್ತೊನೊಳ್ಳಿ ಇತ್ತೆ ಬ್ಲ್ಯಾಂಕ್ ಹ್ಯಾಂಡ್ ತುಲೆ ಪೂರ ಬ್ಲ್ಯಾಂಕ್ ಹ್ಯಾಂಡ್. ಸೊ ಯಾನಿತ್ತು ಒಂಜಿ ರೆಡ್ ಪಿಕ್ಚರ್ ಕಣಪೆ ಎನ್ನ ಒಂಜಿ ಯಾನು ಮುರಣಿ ಪಾರ್ಕ್ ಹೋದಿತ್ತೆ ಎಂಕ್ಲು ಪಾರ್ಕಡ್ ಒಂಜಿ ಪ್ರೋಗ್ರಾಮ್ ಆದಿತ್ತು ಆಯ್ತು ಒಂಜಿ ರೆಡ್ ಪಿಕ್ಚರ್ ಪಾಡ್ದೆ ಯಾನು ಒಂಜಿ ಸಿಂಪಲ್ ಆಯ್ನ ಎಂಚ ಸಿಂಪಲ್ ತರಿಕಡೆ ಎಂಚ ಮನ್ಪುಣು ಅಂತ ತೋಚ್ಪಾವೆ. ಓಕೆ ಇತ್ತೆ ನಮ್ಮ ಐಕ್ ಟೈಟಲ್ ಆ್ಯಡ್ ಮನ್ಪುಗ ಟೆಕ್ಸ್ಟ್ ಆ್ಯಡ್ ಮನ್ಪುಗ. ಸೊ ಟೆಕ್ಸ್ಟನ್ನು ಸುರು ನಮ್ಮ ಮಲ್ಲ ಸೈಜ್ ಮಂತಂಗೆ ನಂಗೆ ಅವು ಕರೆಕ್ಟ್ ಕ್ಲಿಯರ್ ತಿಕ್ಕೊಂಚ ಏತ್ ಮಲ್ಲ ಬೋರ್ಡ್ ಆತ್ ಮಲ್ಲ ಸೈಜ್ ಮನ್ಪಲೆ. ಸೊ ನೀನು ಡಿಲೀಟ್ ಮಂತದ್ದು ಬೇತೆ ಟೆಕ್ಸ್ಟ್ ಪಾಡ್ಗ. ಸೊ ಯಾನು ಗೆಟ್ ಟುಗೆದರ್ ಕುಲಾಲ್ ಗೆಟ್ ಟುಗೆದರ್ ಇನ್ ದುಬಾಯ್ ಎಂದು ಬರೆಯಪ್ಪೆ ಒಂಜಿತ್ತ ಮಲ್ಲ ಅಂಡ್. ಸೊ ದೆಕ್ ಕಲ್ಲರ್ ಕೊಟ್ಟ ನಮ್ಮ ಕಲ್ಲರ್ ದೆಕ್ ಪೋದು ಅವು ಕಲರ್ ಬೋರ್ಡು ಇತ್ತ ಗ್ರೀನ್ ಉಂಡು. ಸೊ ಗ್ರೀನ್ ಇಡ್ ಕೆಂಪು ಕಲರ್ ಅಂತ ಶೋಕ್ ತೋಜುಂಡು ಕೆಂಪು ಕಲರ್ಗೆ ಅವೇನು ನಮ್ಮ ಕುಡಾಯ್ಕು ಒಂದು ಮನ್ಪೇರ ಒಂಚೂರು ಅವಳು ಡೀನ್ ಕ್ಯಾಪಿಟಲ್ ಮನ್ಪುಗ. ಸೊ ಈ ಕೆಂಪು ಕಲರ್ಗೆ ನಮ್ಮ ಎಫೆಕ್ಟ್ಸ್ ಪೋದು ಮುಳ್ಳು ಔಟ್ಲೈನ್ ಒಂದು ಬರ್ಪುಂಡು ಒಂಜಿ ಔಟ್ಲೈನ್ ಕ್ಲಿಕ್ ಮಾಡ್ಬೋದು ಬೊಕ್ಕ ಮುಲ್ಪ ಕಲರ್ ಉಂಡು ತುಲೆ ಕಲರ್ ನಾನು ವೈಟ್ ಕಲರ್ ಸೆಲೆಕ್ಟ್ ಮನ್ಪೆ. ಸೊ ಥಿಕ್ನೆಸ್ ಒಂಚೂರು ಮಲ್ಲ ಮನ್ಪುಗ. ಸೊ ಕೆಂಪು ಬೊಕ್ಕ ವೈಟ್ ಬಾರಿ ಶೋಕ್ ತೋಜುಂಡು ನಂಗೆ ಪಂಡ ಒಂದು ನಿಕ್ಲಿಗೆ ಇಂಚ ಇತ್ತ ಓದು ನಂಗೆ ದೆರ್ತ್ ತೋಜುಂಚ ಕಲರ್. ಸೊ ಸೂಪರ್ ತೋಜು ನಂಗೆ ಕಲರ್ ನಂಗೆ ಕಾಂಬಿನೇಷನ್ ಬೋರ್ಡ್ ಅವೇನು ನಮ್ಮಂತೊಂದು ಪೋಡು ಪಂಡ ಬ್ಯಾಕ್ಗ್ರೌಂಡ್ ಇತ್ತೆ ಗ್ರೀನ್ ಪೂರ ಉಂಡು ಅಂಚ ಅದೊಂದು ದೆರ್ತ್ ತೋಜುಲಕ ತೋಜುಂಡು ನಂಗೆ. ಸೊ ಮುಲ್ಪ ಒಂಜಿ ಇತ್ತೆ ಒಂದು ಆಂಡ್ ಇಂದು ಇತ್ತೆ ಸಿಂಪಲ್ ತಮ್ನೇಲ್. ಸೊ ಮುಲ್ಪ ಏನೊಂಜಿ ಇನ್ನೇನೊಂಜಿ ಹೈಡ್ ಮನ್ಪೆರ ಅಂದು ಕೊಡೊಂಜಿ ಅದೊಂದು ಮನ್ಪೊಡು ಹಾಕೊಂಡು ಕೊಡೊಂಜಿ ಟೈಟಲ್ ಬಾಕ್ಸ್ ಕನಪೆ ಕಲರ್ ಚೇಂಜ್ ಮನ್ಪುಗ ಆಯ್ತಾ. ಸೊ 2025 ಒಂದು ಬರೆಯಾನು. ಸೊ ಕಲರ್ ಚೇಂಜ್ ಮಂತೆ. ಸೊ ಒಂದು ಕಲರ್ ನಿತ್ತೆ ನಮ್ಮ ಇನ್ನೇನಿತ್ತೆ ಇಡೆ ಕನಕ 2025 ಒಂದು ಮುಲ್ಪ.
ಸೊ ಒಂದೇ ಪಿರಾಗ ನಂಗೆ ಒಂಜಿ ಸ್ಟ್ರಿಪ್ಲ ಪಾಡ್ರೆ ಆಪುಂಡು ಎಲಿಮೆಂಟ್ಸ್ ಪೋಯಿ ಎಲಿಮೆಂಟ್ಸ್ ಬೋದು ಒಂಜಿ ಶೇಪ್ ಉಂಡು ರೆಕ್ಟ್ಯಾಂಗಲ್ ಉಂಡು ನಮ್ಮ ಒಂಜಿ ಕಲರ್ನ ಸೆಲೆಕ್ಟ್ ಮಾಡ್ಕೊಳ್ಳಿ ಇಂಚ ಸೆಲೆಕ್ಟ್ ಮಾಡ್ತದ್ದು ಇಂಚ ಕಂದದ್ದು ಸ್ವಲ್ಪ ದೀವೊಲಿ. ಸೊ ಐದು ಬೊಕ್ಕ ನೀನು ನನ್ನ ಎಲ್ಲೇ ಮನ್ಪುಗ 2025 ಏತ್ ಬೋರ್ಡ್ ನಂಗೆ ಆತೆ ಮನ್ಪುಗ ಅಪ್ಪ ಗೀರಿಗೆ ನಮಕ್ ಅವಳು ಇತ್ತಿನ ಒಂಜಿ ಕುರ್ಸುಲ ವೀಲ್ ಚೇರ್ಲ ಹೈಡ್ ಆಪುಂಡು. ಸೊ ಈ ಕಲರಿಂದ ಮಿತ್ತು ಆತು ಒಂದು ತೋಜಿ. ಸೊ ನಮ್ಮ ಕಲರ್ ಚೇಂಜ್ ಮನ್ಪುಗ ಆಯ್ತಾ 2025 ನೀಲಿಡ್ ಬರೆಂಡ ಇಂದೆಲ್ಲ ನಾನು ವೈಟ್ ಕಲರ್ ಮನ್ಪೆ ಅವು ಬ್ಲ್ಯಾಕ್ ಕಲರ್ ಬಿಡ್ಚಿ ವೈಟ್ ಕಲರ್ಗೆ ಬೊಕ್ಕ ಎಫೆಕ್ಟ್ಸ್ ಪೋದು ಔಟ್ಲೈನ್ ಬ್ಲ್ಯಾಕ್ ಕೊರ್ಕ ಎಸ್ ಅವು ಇತ್ತ ಶೋಕ್ ತೋಜನಂತೆ. ಸೊ ಒಂದೇ ನಮ್ಮ ಸೈಜಲ್ಲಿ ಅನ್ಪಗ ಬೋಡೈನ ಆತು. ಸೊ ಒಂದೇ ನಿಕ್ಲೆ ಬೇತ ಒಲ್ಪಲ ದೀವೊಲಿ ಯಾನ್ ಜಸ್ಟ್ ನಿಕ್ಲೆಗೆ ಪಂಡ ಅಲ್ಪ ಒಂಜಿ ವೀಲ್ ಚೇರ್ ಅಡ್ಡ ತೋಜುಂಡು. ಸೊ ಅವೇನೊಂಜಿ ಹೈಡ್ ಮನ್ಪೆರ ಬೋಡದ ಇಂಚ ತೊಜ್ಪಾವು ನಿಕ್ಲೆಗೆ. ಸೊ ನಿಕ್ಲೆಗೆ ಒಲ್ಪ ಬೋಡ ಅಲ್ಪ ತೋವೊಲಿ ದೀವೊಲಿ ಮಿತ್ತಲಕೊಂದು ದೀವೊಲಿ ಇಂಚ ಒಲ್ಪಲ ದೀವೊಲಿ ಇಂದೇನು ಒಟ್ಟಿಗೆ ನೆನು ಸುರುಕೊನೋದು ಇಂಚ ಮುಲ್ಪಲ ದೀವೊಲಿ ಅತನ ಸೀದಾ ಮಿತ್ತೆ ಕೊನೋದಲ್ಲ ದೀವೊಲಿ ಮುಲ್ಪನಿ ದೀವೊಲಿ ಇಂಚ ఒక ఉందేక్ల నాకు స్ట్రిప్ పాడరెత్తనಲ್ಲ స్ట్రిప్ పాడోలి ఇందైతే పిరావుడితంజి yellow కలర్ స్ట్రిప్ ఇరే నిక్లే పాడరెత్తందండ ఇంచ పాడదు ಇಂಚಲ್ಲ ಮನ್ಪೊಲಿ ಅವಳ ಶೋಕ್ ತೋಜುಂಡು ಹೈಲೈಟ್ ಆದುಕೊಂಡು ನಂಗೆ ಬರೆತಿನ ಪೂರ. ಸೊ ಈ ಟೈಪ್ಡ್ ಒಂಜಿ ಎಡ್ಡೆ ತಮ್ನೇಲ್ ಪಂಡ ಒಂಜಿ ತೂನಗ ಜನಕ್ಲೆ ಒಂಜಿ ತೂದು ಅಟ್ರಾಕ್ಟ್ ಆಪ್ಲಕ್ಕ ಒಂಜಿ ಆಯ್ತೆ ಒಂದು ಏನು ಎನ್ನ ವ್ಲಾಗ್ ಚಾನೆಲ್ಗೆ ಬೋರ್ಡಾದ್ರೆ ಮಾಡ್ತೀನಿ. ಸೊ ಒಂದೇಟು ಅಂಚಿನ ಅಟ್ರಾಕ್ಟ್ ಆ್ಯಪ್ನದೆಲ್ಲ ಇಜ್ಜಿದೆ ಅಂಡ್ ಜನಕ್ಲಿಗೆ ಓದುವೇರು ಕ್ಲಿಕ್ ಮನ್ಪೇರು ಅಕ್ಲೆ ಬೋರ್ಡ್ ತೂಯರ್ ಎಷ್ಟು ಎತ್ತಂದಂಡ. ಸೊ ಒಂಜಿ ಪರ್ಫೆಕ್ಟ್ ನಮ್ಮ ಒಂಜಿ ಟೀಮ್ಗೆ ಎಂಕಲ್ನಾತ ಒಂಜಿ ಕುಲಾಲ ಟೀಮ್ ಉಂಡು ಅಕ್ಕಳು ತೂಪೇರು ಅವೇನು ಬಂದು ಮಂತದಿನ ಆತೆ. ಸೊ ಒಂದು ಒಂಜಿತ್ತೆ ಒಂದು ಆಂಡಿತ್ತೆ ಒಂದು ಐಬಕ್ಕ ನಮ್ಮ ಏನು ಇಂಚ ಕ್ರಾಪ್ ಮನ್ಪೊಲಿ ನಂಗೆ ಬೋರ್ಡ್ ಅಂಡ ಕ್ರಾಪ್ ಮಂತದ್ದು ಅವು ಬರ್ಕೊಂಡು ಅತ್ತಂದ ನಂಗೆ ಎರಡನೇ ಆಪ್ಷನ್ ಮೂಲುಂಡು ಡೌನ್ಲೋಡ್ ಮನ್ಪೇರುಂಡು ಶೇರ್ ಉಂಡು ಒಟ್ಟೆ ಕ್ಲಿಕ್ ಮನ್ಪೋಡು ಐಕ್ ಮೂಲ ಡೌನ್ಲೋಡ್ ಬಟನ್ ತಿಕ್ಕೊಂಡು ಅವೇ ನಮ್ಮ ಡೌನ್ಲೋಡ್ ಮಂತಂದಂಡ ಡೌನ್ಲೋಡ್ ಬರ್ಕೊಂಡು ಅವು. ಸೊ ಮೂಲ ಬತ್ತನಿತ್ತೆ ಇತ್ತ ನಂಗೆ ತೋಳಿ ತಮ್ನೇಲು ನಮ್ಮ ರೆಡಿ ಆಂಡು ಈ ತಮ್ನೇಲನ್ನು ಪಾಡ್ನ ಆಂಡು. ಸೊ ಒಂದು ಸಿಂಪಲ್ ಇಡು. ಸೊ ನನ್ನ ಇತ್ತನಿಗಳಿಗೆ ನಾನು ಪ್ರೋಟ್ ಎಂಚ ಪಂಡ ಪ್ರೋಟ್ ಆಲ್ರೆಡಿ ರೆಡಿಮೇಡ್ ಉಂಡು ಅವೇನು ನಂಗೆ ಮಂಡೆ ವೆಚ್ಚಿ ಮನ್ಪೇರೆ ಈಸಿ ಉಂಡು. ಸೊ ಅವು ತೋಚ್ಪಾವೆ ಐಕ್ ಮಾಡೋದ್ರೆ ನಿಕ್ಲೆ ಸುರುಕೆ ಪಂಡಿ ಪ್ರೋದೆ ತೊಂದರೆ ಎಡ್ಡೆ ಪಂಡದು ಇತ್ತೆ ನಮ್ಮ ಪ್ರೋಟ್ ಎಂಚ ಮನ್ಪುಡು ತೂಕ. ಸೊ ಕ್ಯಾನ್ವಾ ಓಪನ್ ಮನ್ಪುಗ ಒಂದು ಸೊ ಮೂಲ ಹಂಚಿನಿ ಮೂಲು ನಿಕ್ಲೆ ಟ್ಯಾಂಪ್ಲೇಟ್ ತಗೊಳ್ಳಿ ಅನ್ನ ಟ್ಯಾಂಪ್ಲೇಟ್ ಆತನು ಈ ತೋರ್ತು ಪೂರ ಮೂಲ ಬೈದಿಂಡು ಟ್ಯಾಂಪ್ಲೇಟ್ಸ್ ಸರ್ಚ್ ಮನ್ಪುಗ ವೈಟಿ ತಮ್ನೇಲ್ಸ್ ತುಲೆ ವೈಟಿ ತಮ್ನೇಲ್ಸ್ ಪಾಡ್ನಾಗ ಒಂದಿತ್ತು ಪೂರ ಓಪನ್ ಆಂಡ್ ಪಂಡ ನಿಕ್ಲೆಗೆ ಎಕಡೆ ಅಂತ ತೋಚಿಪಾಯ ಅವಳು ಗೋಲ್ಡನ್ ಕಲರ್ ಇರ್ತೀನಿ ಈ ಮೂಲ ಕ್ರೌನ್ ದ ಮಿತ್ ಇತ್ತ ಉಜ್ಜಿ ಇತ್ತ ಪೋತನು ಪಂಡ ಒಂದು ಪ್ರೋ ಟುಲ್ಲ ಏನಿತ್ತು ಅಂಚಾದು. ಸೊ ಒಂದು ಏನು ಪ್ರೋ ಪರ್ಚೇಸ್ ಮಂತೆ. ಸೊ ಅಂಚಾದ ಏನು ಕಿತ್ತೆ ನನ್ನ ಈಸಿ ಅದು ಪಂಡ ಆಲ್ರೆಡಿ ರೆಡಿಮೇಡ್ ಉಂಡು ಬೋರ್ತಿನ ತಮ್ನೇಲ್ ಉಂಡು ನಿಕ್ಲು ತೂವಲಿ ನಿಕ್ಲೆ ದುಂಬುಲ ಎಕಡ್ಲ ವೀಡಿಯೋ ತೋಚಿಪಾಯನು. ಸೊ ಬೋರ್ತಿನತ್ ಟ್ಯಾಂಪ್ಲೇಟ್ಸ್ ಉಂಡು ಬೊಕ್ಕ ನಂಗೆ ಬೋರ್ತಿನ ನಮ್ಮ ಸರ್ಚ್ ಮನ್ಪೊಲಿ ಇತ್ತೆ ನಮ್ಮ ಫುಡ್ದ ಚಾನೆಲ್ ಅಂಡ ಫುಡ್ಗೆ ಬೋರ್ತಿನ ಸರ್ಚ್ ಮನ್ಪೊಲಿ ಟ್ರಿಪ್ಸ್ ಆ್ಯಂಡ್ ಟಿಕ್ಸ್ ದಂಡ ಐಕ್ ಬೋರ್ತಿನ ಸರ್ಚ್ ಮನ್ಪೊಲಿ ಬೊಕ್ಕ ಆಲ್ರೆಡಿ ತೋಜೊಂದುಂಡು ನಂಗೆ ಬೋರ್ಡ್ ಅವೇ ನಂಗೆ ಸೆಲೆಕ್ಟ್ ಮನ್ಪೊಲಿ. ಸೊ ಈಸಿ ಅದು ಅನ್ನಿತ್ತೊಂಜಿ ಹೌ ಟು ಕ್ರಿಯೇಟ್ ತಮ್ನೇಲ್ ಬಂದು ಸರ್ಚ್ ಮನ್ಪೆ. ಸೊ ಅವೇನೇ ಮಂತ್ ಪಾಡ್ಗ ನಮ್ಮ ಒಂದು ವೀಡಿಯೋಲಿ ಐತ ಬಗ್ಗನಿ. ಸೊ ಹೌ ಟು ಕ್ರಿಯೇಟ್ ತಮ್ನೇಲ್ ತುಲೆ ಇಂಚೆ ನಾನು ಸರ್ಚ್ ಮಂತ್ ಸಾತಿಗೆ ಮುಲ್ಪ ನಂಗೆ ಬತ್ತುಂಡು ಕೆಲವು ತೋಚ್ಪೊಂದುಂಡು ಹೌ ಟು ಕ್ರಿಯೇಟ್ ಗುಡ್ ವೀಡಿಯೋಸ್ ಡೈಲಿ ಹೌ ಟು ಕ್ರಿಯೇಟ್ ತಮ್ನೇಲ್. ಸೊ ಒಂದಿನ ನಮ್ಮ ಓವೆಲ್ನ ಒಂದು ನಂಗೆ ಯೂಸ್ ಮನ್ಪೊಲಿ ಎಂಚ ಬೋರ್ಡ್ ಅಂಚ. ಸೊ ನಂಗೆ ದಾಲ ಐಟು ಬೇಲೆನೇ ಇಜ್ಜಿ ಇತ್ತೆ ಅನ್ನೊಂದೇನು ಬರುತ್ತೆ ಹೌ ಟು ಮೇಕ್ ಫ್ರೀ ತಮ್ನೇಲ್ಸ್ ಇನ್ 5 minutes ಇಂದು. ಸೊ ಕಸ್ಟಮೈಸ್ ಪೋಡು ನಮ್ಮ ಕಸ್ಟಮೈಸ್ ಪೋದು ಜಸ್ಟ್ ಒಂದು ಇಂಚೇನೆ ಒಪ್ಪಾಡು ಎನ್ನ ಒಂಜಿ ಫೋಟೋ ಚೇಂಜ್ ಮನ್ಪೆ ಖಾಲಿ ಒಂಜಿ ನಮ್ಮ ಫೋಟೋಗಂತ ಪಾಂಡ ಅಡೆ ನಮ್ಮ ತಮ್ನೇಲ್ ರೆಡಿ ಹಾಕೊಂಡು ಒಂದೊಂಜಿ ಫೋಟೋ ಪಾಡುವೇನು ಜಸ್ಟ್ ನಿಕ್ಲೆ ತೋಚ್ಪಾಯಿರ ಬೋಡ ಪಾಡ್ನು ನೀನೇನು ಯೂಸ್ ಮನ್ಪುಜಿ. ಸೊ ಒಂದಿತ್ತೆ ತುಲೆ ನೆಟ್ ಬೊಕ್ಕೊಂಜಿ ನಂಗೆ ಪ್ರಾಫಿಟ್ಲ ಉಂಡು ನೆಟ್ BG ರಿಮೂವರ್ ಒಂದು ಬ್ಯಾಕ್ಗ್ರೌಂಡ್ ರಿಮೂವರ್ ಒಂದು ಉಂಡು ಮೂಲ ಫ್ರೀ ಇಜಿನ ನಮ್ಮ ನಾರ್ಮಲ್ ದಟ್ಟು ಮುಲ್ಲ ಗೋಲ್ಡ್ ಕಲರ್ ಉಪ್ಪುನು ಅವಿರು ಫ್ರೋದೆ ತೊನಿ ಬಕ್ಕ ನಿಕ್ಲೆ ತಿಕ್ಕುನು ಇಜಿನ ತಿಕ್ಕುಜಿ. ಸೊ ನೀನು ಕ್ಲಿಕ್ ಮಂತದ್ದು BG ರಿಮೂವರ್ ಒಂದು ಕ್ಲಿಕ್ ಮಂತಂಡ ಒಂಜಿ 2 ಸೆಕೆಂಡ್ ಆಯ್ತಾ ಬ್ಯಾಕ್ಗ್ರೌಂಡ್ ರಿಮೂವ್ ಅದು ಖಾಲಿ ಫೋಟೋ ಬರ್ಪುನು ನಮ್ಮ ನೆಂಚ. ಸೊ ಇತ್ತೆ ನಮ್ಮ ತುಳು ಇಂಚ ದೀವೊಲಿ ಅಲ್ಪ ಬೋರ್ಡ್ ಅಲ್ಪ ದೀವೊಲಿ ಏನಿತ್ತೆ ಈ ಫೋಟೋ ಒಂದೇತ್ಕೊಂದು ಮಂತ್ಲಿನ ಹತ್ತ ಫೋಟೋ ಜಸ್ಟ್ ಒಂದು ಪಾಡ್ನಿ ನಿಕ್ಲೆ ತೋಚ್ಪಾಯಿರ ಬೋರ್ಡ್ ಆದ್ರೆ. ಸೊ ಇತ್ತೊಂದಿನ ಆಡು ದಾಲೆ ಹಿಂಗೆ ಪಾಡಲ್ಲಿ ಅಜ್ಜಿ ಜಾಲಜ್ಜಿ ನೇನೆ ನಾನು ಕಾಪಿ ಮನ್ಪೆ ಬೋರ್ಡನ್ನು ಶೇರ್ ಮನ್ಪೆ ಡೌನ್ಲೋಡ್ ಮನ್ಪೆ ಇತ್ತಂಡ ನಮ್ಮ ಡೌನ್ಲೋಡ್ ಮನ್ಪೊಲಿ
ಆಂಡ್ ಸೊ ತುಲೆ ರೆಡಿಮೇಡ್ ತಮ್ಮನೇಲಿ ರೆಡಿ ಅಂದ ಜಾಸ್ತಿ ಹಿಂಗೆ ದಾಲ ಬೇಲೆ ನಿಜ್ಜಿಂದ ಏನು ತುಂಡಲ್ಲ ಓಕೆ ಇಂದೆಟ್ ನಲ್ಲ ನಂಗೆ ಚೇಂಜಸ್ ಬೋರ್ಡು ಕ್ಲಾರಿಟಿ ಅಥವಾ ನನ್ನ ಒಂಚೂರು ಸ್ಟೈಲ್ ಚೇಂಜ್ ಮಾಡ್ತದ್ದು ಬೇತೆ ತಮ್ಮನೇಲಿ ನಾಡ್ದು ಯಾನಿತ್ತು ಮಸ್ತ್ ಮನ್ಪರ ಪಾಯಿಂಟ್ ವೀಡಿಯೋ ಮಸ್ತ್ ಲಾಂಗ್ ಆಪುಂಡು ಸೊ ಸಿಂಪಲ್ ಆದ ನಿಕ್ಲಿಗೆ ಒಂಜಿ ಐಡಿಯಾ ತಿಕ್ಕಡ್ ಪನ್ಪಿನ ಕಾರಣ ಒಂದು ವೀಡಿಯೋದ ಒಂಜಿ ಕಾರಣ ಸೊ ನಿಕ್ಲಿಗೆ ಐಡಿಯಾ ತಿಕ್ಕುದು ಪುಣಿತೆ ನಾನು ಆಲ್ರೆಡಿ ತೊಚ್ಚಿಪೋನ ಈತ ಪೂರ ಉಂಡು ನನಗೆ ನಿಕ್ಲಿಗೆ ಐಡಿಯಾ ತಿಕ್ಕಂದ ಕುಲ್ಲುಜಿ ಸೊ ಎಂಚ ಬೋರ್ಡ್ ಅಂಚ ನಂಗೆ ಪ್ರೋ ವರ್ಜನ್ ಮನ್ಪೊಲಿ ಸೊ ಎನ್ನ ಸಜೆಷನ್ ನಿಕುಲ್ಲ ಪ್ರೋದೆ ತೊಲ್ನಿ ಒಂದು ನಿಕುಲ ಮಸ್ತ್ ಟೈಮ್ ಉರಿಪೋಂಡು. ಸೊ ಫ್ರೆಂಡ್ಸ್ ಇಡೇ ಮುಟ್ಟ ನಮ್ಮ ತಮ್ನೇಲ್ ಎಂಚ ಮನ್ಪುನು ಬಂದತ್ತುಯ್ಯ ಸೊ ಸಿಂಪಲ್ ಆದಿಲ್ಲ ತಮ್ನೇಲ್ ಮನ್ ತೋಜ್ಪಾಯ ನಿಕ್ಲೆಗ್ ಬೊಕ್ಕ ಪ್ರೋದೆ ತಂದು ಐಟಿ ಇತ್ತಿನ ಆಲ್ರೆಡಿ ಸ್ಯಾಂಪಲ್ ಇತ್ತಿನಿ ನಮ್ಮ ಎಂಚ ಮನ್ಪುನು ತೋಜ್ಪಾಯ ಸೊ ಎನ್ನ ಸಜೆಷನ್ ನಿಕ್ಲೆಗ್ ಒಂದು ನಿಕ್ಲೋಲ ಹೊಸತ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಂತದ್ದಲ್ಲ ಬೇತ ವೈಕ್ಲ ಜಾಸ್ತಿ ಖರ್ಚು ಮನ್ಪುನ ಬದಲಿಗೆ ನಿಕ್ಲು ಒಂದೇ ಕೊಂಚ ಖರ್ಚು ಮನ್ಪುಲೆ ದಯಪಂಡ ನಮ್ಮ ವೀಡಿಯೋಡು ತಮ್ನೇಲ್ ಇಂಪಾರ್ಟೆಂಟ್ ತಮ್ನೇಲ್ ಶೋಕ್ ಇತ್ತಂದಂಡ ಬೊಕ್ಕ ನಮ್ಮ ಟೈಟಲ್ ಅವುಪುರ ಬಾಕಿ ಶೋಕದ ಪಾಡಿ ಅಂದ ಒಂದು ಅಟ್ಲೀಸ್ಟ್ ಕ್ಲಿಕ್ ಮನ್ಪೇರು ವೀಡಿಯೋನು ಸೊ ಈ ಕ್ಲಿಕ್ ಬೋರ್ಡ್ ಆದ್ರೆ ನಮ್ಮ ತಮ್ನೇಲ್ ಶೋಕ್ ಮನ್ಪೊಡೆ ಆಪುಂಡು ಐಕ್ ಬೋರ್ಡ್ ನಿಕ್ಲೆಗ್ ಒಂಜಿ ಈ ಕ್ಯಾನ್ವನ್ ದೇತೊನ್ನ ಎಡ್ಡೆ ಆಪ್ಷನ್ ಉಂಡು ದಾಲ ರಗಲೆಜ್ಜಿ ಅವಿಂದ ತೊಂಡ ನಿಕ್ಲೆ ಬೇಲೆಲ್ಲ ಟೈಮ್ಲ ವೇಸ್ಟ್ ಆಪುಜಿ ನಿಕ್ಲೆ ಟೈಮ್ಲ ಒರಿ ಉಂಡು ನಿಕ್ಲೆಗೆ ಎಂಚಿನ ಬೋರ್ಡ್ ಅಂಚಿನ ಟೈಪ್ದ ತಮ್ನೇಲ್ ಮಂತ ಪಾಡ್ರೆ ಆಪುಂಡು. ಸೊ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿಪ್ಪು ಬಂದಿನ್ನುವೆ ಇಷ್ಟ ಆದಿತ್ತು ನಾನು ಒಂಜಿ ಲೈಕ್ ಕೊರಲಿ ನಾನೊಂಜಿ ಹೊಸ ವೀಡಿಯೋದೊಟ್ಟಿಗೆ ತಿಕ್ಕಗ ಹತ್ತನೇ ಬಿಟ್ಟ ವೀಡಿಯೋ ಮಲ್ತೊಂದೇ ಉಪ್ಪಲಿ.